ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 23/3/23 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಗುಲೆ ದೇಹಿ ಅಭಿಮಾನಿಯಾಂಡ ಪರತ್ ಜಗತ್ತಿರ್ದು ಸಂಬಂಧ ತುಂಡಾಪುನ ಅಂಚನೆ ಹೊಸ ಜಗತ್ತದ ಜೊತೆ ಸಂಬಂಧವನ್ನು ಜೋಡಣೆ ಮಲ್ಪುನ ಕಲೆ ಸಹಜ ಪದ ಬರ್ಪುನು. ಒರಿ ಬಾಬನ ಜೊತೆ ಪ್ರೀತಿ ಶುರುವಾಪುನು. ಪ್ರಶ್ನೆ: ವಾ ಜೋಕುಲ್ನ ಬುದ್ಧಿಯೋಗ ಪಾರಲೌಕಿಕ ಮಾತಾಪಿತನ ಜೊತೆ ಸದಾ ಜೋಡಣೆಯಾದಪ್ಪುಂಡು. ಉತ್ತರ: ಏರು ಬದುಕುದಿಲಕಣೆ ಸೈತದು ಈಶ್ವರ್ಯ ಸೇವೆಡು ಉಪಯೋಗ ಮಲ್ಪಿರು. ಗೃಹಸ್ಥ ವ್ಯವಹಾರಡಿತದು ಮಾತೆರ್ನಲ ಬುದ್ಧಿಯೋಗನು ಬಾಬನ ಜೊತೆ ಜೋಡಿಸವನ ಸೇವೆಯನ್ನು ಮಲ್ಪಿರು. ಬಾಬರ್ದು ವಾ ಜ್ಞಾನ ತಿಕ್ಕಿದುಂಡೋ ಐನು ಬೇತಕ್ಲಿಗ್ಲ ಕೊರ್ಪಿರು. ಸ್ವರ್ಗದ ಮಾಲಿಕಾದ ಮಲ್ಪೆರೆ ಪಾವನಾಪುನ ಯುಕ್ತಿನ ಪನ್ಪೇರು. ಅಕಲ್ನ ಬುದ್ಧಿಯೋಗ ಸ್ವತವಾದ ಬಾಬನ ಜೊತೆ ಜೋಡಣೆಯಾಪುನು. ಗೀತೆ: ಏರು ಅಪ್ಪ ಏರು ಅಮ್ಮ. ಓಂ ಶಾಂತಿ. ಗೀತೆದ ಅರ್ಥದಾದುಂಡು ಒಂದು ಪನ್ಪೇರು. ಜಗತ್ತದ ಮಾತಾಪಿತ ಮಿತ್ರ ಸಂಬಂಧಿ ಇಂಚಿನ ಮಾತೆರಲ ಬುಡುಡು ಬೊಕ್ಕ ಬುದ್ಧಿಯೋಗನು ತಮ್ಮ ಸತ್ಯವಾಯಿನ ಮಾತಾಪಿತ ಏರು ಸೃಷ್ಟಿದ ರಚಯಿತಾದುಲ್ಲೇರು ಆರ್ನೊಟ್ಟಿಗೆ ಜೋಡಿಸವಡು. ಈ ಲೌಕಿಕ ಮಾತಾಪಿತ ಮಿತ್ರ ಸಂಬಂಧಿ ಇಂಚಿನಕಲುಲ್ಲೇರು ಅಕ್ಲಿರ್ದು ಇತ್ತೆ ಸಂಬಂಧನು ತುಂಡು ಮಲ್ಪುಡು. ಬೊಕ್ಕ ಒರಿ ಬಾಬನ ಜೊತೆ ಸಂಬಂಧನು ಜೋಡಣೆ ಮಲ್ಪುಡಾಪುನು. ಅರೆನೇ ಮಾತಾಪಿತ ಪಂದು ಪನ್ಪೇರು. ನಿಕುಲು ಮಾತಾಪಿತ ಯಾನು ಇರ್ನ ಬಾಲಕ ಅತ್ತಂಡ ಬಾಲೆ ಪಂದು ಒರಿಯಗಾದೆ ಅಕುಲು ಮಾತೆರ್ಲ ಪನ್ಪೇರು. ಆ ಲೌಕಿಕ ಅಪ್ಪ ಅಮ್ಮ ಅಂತೂ ಮಾತೆರೆಗ್ಲ ಬೇತೆ ಬೇತೆ ಉರ್ಲೇರು. ಬೇರೆ ಇಡೀ ಭಾರತ ಅತ್ತಂಡ ಇಡೀ ಪ್ರಪಂಚದ ಮಾತಾಪಿತ ಆದುರ್ಲೇರು. ಐನೇರ್ದವರ ಪಾರಲೌಕಿಕ ಮಾತಾಪಿತನ ಜೋಕ್ಲಾಯರೆ ಅಂಚೆನೆ ಲೌಕಿಕ ಮಾತಾಪಿತ ಮಿತ್ರ ಸಂಬಂಧಿಲೇನು ಬುಡ್ಪೆರೆಗಾದು ಆತ್ಮಾಭಿಮಾನಿಯಾಪುನ ಜ್ಞಾನ ಉಪ್ಪುಡು. ಓಡೆ ಮುಟ್ಟ ಆತ್ಮಾಭಿಮಾನಿ ಆದುಪ್ಪುಜೋ ಅಡೆ ಮುಟ್ಟ ಬುಡುಪುನಿ ಮಸ್ತ್ ಪರಿಶ್ರಮ ಆದುಂಡು. ಈ ಪರತ್ ಜಗತ್ತರ್ದು ಸಂಬಂಧನು ತುಂಡು ಮಲ್ಪುಡು ಹೊಸ ಜಗತ್ತದ ಜೊತೆಗೂ ಸಂಬಂಧನು ಜೋಡಿಸವನು ಇಂದುವೇ ವಿಶೇಷತೆಯಾದುಂಡು. ಲೌಕಿಕೊಡು ಒಂಜಿ ಇಲ್ಲಲ್ದು ಸಂಬಂಧನು ದೇತದು ನನೊಂಜಿ ಇಲ್ಲಲ್ದೊಟ್ಟಿಗೆ ಸಂಬಂಧನು ಜೋಡಿಸವನಿ ಮಸ್ತ್ ಸಹಜ ಆದುಂಡು. ಪ್ರತಿ ಜನ್ಮೊಡ್ಲ ಬುಡುಪುನಿ ಬೊಕ್ಕ ಜೋಡಿಸವನು ಆದುಂಡು. ಒರಿ ಮಾತಾಪಿತ ಮಿತ್ರ ಸಂಬಂಧಿಕೆರನು ಬುಡ್ಲೆ ಬೊಕ್ಕ ನನೊಂಜಿ ಪಡೆವೊನ್ಲೆ ಒಂಜಿ ಶರೀರನು ಬುಡುಪರಂದಿತ್ತನ್ನ ಕುಡ್ಡ ಮಾತಾಪಿತ ಮಿತ್ರ ಸಂಬಂಧಿ ಗುರು ಇಂಚಿನಕಲು ಮಾತೆರ್ಲ ಪೊಸತಾದ ತಿಕ್ಕುವೆರು. ಮೂಲಂತೂ ಜೀವನ ಮಲ್ತೊಂದಿತ್ತಿಲಕನೆ ಸೈಪುನ ಪಾತೆರಾದುಂಡು. ಜೀವನ ಮಲ್ತೊಂದಿತ್ತಿಲಕನೆ ಪಾರಲೌಕಿಕ ಮಾತಾಪಿತನ ಜಕ್ಕೆಲಿಡು ಬರುಡಾಪುನು. ಈ ಕಲಿಯುಗಿ ಜಗತ್ತದ ಮಾತಾಪಿತ ಇಂಚಿನಕಲು ಮಾತೆರಲ ಮರಪೊಡಾಪುನು. ಬೇರಂತೂ ಅಪ್ಪ ಆದುಲ್ಲೇರು ಬೊಕ್ಕ ಅಪ್ಪೆಲ ಸಹ ಎಂಚೊಳ್ಳೆರು ಇಂದು ಗುಹಿಯ ಪಾತೆರಾದುಂಡು. ಅಪ್ಪ ಪಂಡ ಈ ಬ್ರಹ್ಮ ಶರೀರವನ್ನು ಧಾರಣೆ ಮಲ್ತದು ತನ್ನ ಜೋಕುಲಿನ ರಚನೆ ಮಲ್ಪೇರು. ಆಂಡ ಕೆಲವು ಜೋಕುಲು ಈ ಪಾತೆರನು ಗಳಿಗೆಗಳಿಗೆಲ್ಲ ಮರೆತು ಹೋಪೇರು. ಅಜ್ಞಾನ ಕಾಲೊಡು ಏಪೊಗ್ಲ ಮಾತಾಪಿತೆರನು ಮರೆಪುಜೇರು. ಈ ಅಪ್ಪ ಅಮ್ಮನು ಮರೆತು ಪೋಪೇರು. ದಯಪಂಡ ಮೊಕುಲು ಪೊಸಬೆರಾದುಲ್ಲೇರು. ಈ ಮಾತಾಪಿತನೊಟ್ಟಿಗೆ ಬುದ್ಧಿಯೋಗನು ಜೋಡಿಸವಡು ಐದು ಬೊಕ್ಕ ಸರ್ವಿಸುಡು ತತ್ಪರಾದು ಪೋಡಾಪುನು. ಬಾಬಾಗು ಆ ರೀತಿ ಸೇವೆದನೆ ಚಿಂತೆಪ್ಪುಂಡು. ಅವೇ ರೀತಿ ಜೋಕುಲೆಗ್ಲ ಸಹ ಬೋಡು. ಭಗವಂತಗೆ ಹೊಸ ಪ್ರಪಂಚನು ರಚನೆ ಮಲ್ಪುನ ವಿಚಾರ ಬತ್ತನ್ನು ಪಂದು ಪನ್ಪೇರು. ಐನೇರ್ದವರ ಇಂದು ಏತು ಮಲ್ಲ ಚಿಂತೆಯುಂಡು. ಬೇಹದ್ದದ ಬಾಬಾಗ ಮಾತೆಲ್ಲ ಪಾವನಾದ ಮಲ್ಪೊಡು ಪನ್ಪುನ ಬೇಹದ್ದದ ಚಿಂತೆ ಉಂಡು. ಆ ಪಾವನ ಪ್ರಪಂಚವೈನ ಸ್ವರ್ಗಗಾದ ರಾಜಯೋಗನು ಕಲ್ಪವಡು. ಏತೊಂಜಿ ಆತ್ಮರೆಗೆ ಕಲ್ಪವಡಾಪುನು ಮಾತೆರ್ನ ಬುದ್ಧಿಯೋಗ ಬಾಬನ ಜೊತೆ ಜೋಡಿಸವಡಾಪುನು. ಎಂಕುಲು ಜೋಕುಲ್ನ ವ್ಯಾಪಾರಲ ಇಂದುವೇ ಅದುಂಡು. ಬಾಬಾ ತೆರಿಪವೇರು ನಿಕುಲು ಗೃಹಸ್ಥ ವ್ಯವಹಾರಡಿತದು ಸೇವೆ ಮಲ್ತದು ತೊಜಿಪವಡು. ಸನ್ಯಾಸಿಲೆಗೆ ಚಿಂತೆ ಎಪ್ಪುಂಡು. ಎಂಕುಲು ಬೇತಕ್ಲೇನು ಕಾಗವಿಷ್ಟ ಸಮಾನ ಸುಖ ಪಂದು ಮುಕ್ತ ಅವಡು ಪವಿತ್ರ ಆದ ಮಲ್ಪೊಡು ಪನ್ದುಪ್ಪುಂಡು. ಏರೆಗೆ ವೈರಾಗ್ಯ ಕಣತದು ಪವಿತ್ರ ಆದ ಮಲ್ಪುನಿ ಪನ್ಪುನ ಸನ್ಯಾಸಿನಲ ಮಿತ್ತುಲ ಜವಾಬ್ದಾರಿ ಇಪ್ಪುಂಡು. ಅಕುಲು ಇಲ್ಲು ಮಠನು ಬುಡೋಡು ಪಂದು ತೆರಿವೆರು. ಆಂಡ ಈ ಪತಿತ ಪ್ರಪಂಚನು ಬುಡೋಡಾಪುಂಡು ಪನ್ಪುನೇನು ತೆರಿವೊಂದಿಜೇರು. ಏಪ ಬಾಬಾ ಬತ್ತದು ಪಾವನ ಪ್ರಪಂಚದ ಸಾಕ್ಷಾತ್ಕಾರ ಮಲ್ಪೇರು. ಅಪಗ ಎಂಕುಲು ಈ ಪತಿತ ಪ್ರಪಂಚದ್ದು ಸಂಬಂಧನು ತೆಪ್ಪೋಡು.
ಆಂಡಲ ಸಹ ಸನ್ಯಾಸಿಗಳು ತಮ್ಮ ಅಕಲಿನ ಜವಾಬ್ದಾರಿಯರು ಬಂದು ತೆರಿದು ಇಲ್ಲು ಮಟನು ಬುಡ್ದು ಮಸ್ತ್ ಜನಕ್ಕೆ ವೈರಾಗ್ಯನು ಕನಪ ಒಂದು ಪವಿತ್ರ ಅದು ಮಲ್ಪವಿರು. ಅಕಲ್ನಲ ಸಹ ಗಾಯನ ಮಲ್ಪಿರು. ಈ ಸನ್ಯಾಸ ಧರ್ಮಲ ಇಜ್ಜಂದ ಇತ್ತಂಡ ಈ ಭಾರತ ನಲ್ಲ ಕಾಮಚಿತೆಡು ಪೋತುದು ಭಸ್ಮ ಅದು ಬಿಡ್ತು. ಇತ್ತೆ ಆ ರಜೋಗುನಿ ಸನ್ಯಾಸನು ಸ್ಥಾಪನೆ ಮಲ್ಪುನಾರಿ ಏರು ಬೊಕ್ಕ ಈ ಸತೋ ಪ್ರಧಾನ ಸನ್ಯಾಸನು ಸ್ಥಾಪನೆ ಮಲ್ಪುನಕ್ಲು ಏರೆಂದು ಬಾಬಾ ತೆರಿಪವಿರು. ಅಕಲೆಡ ಪ್ರಮುಖರು ಶಂಕರಾಚಾರ್ಯರಾದುಲ್ಲಿರು. ಅಕಲೆಗಳ ಸಹ ಮಸ್ತ್ ಅನುಯಾಯಿ ಇತ್ತಿರು. ಲಕ್ಷಾಂತರ ಕೋಟ್ಯಾಂತರ ಅಂದಾಜಿಡುಪ್ಪಿರು. ಅಕಲು ಪವಿತ್ರವಾದಿಜ್ಜಂದೆತ್ತಂಡ ಆಕಲಿನ ಪ್ರಜೆಕುಲು ಸಹ ವೃದ್ಧಿನು ಪಡೆಯೊಂದಿಜ್ಜಂಡು ಐನೆರ್ದವರ ಈ ಸನ್ಯಾಸಿಲು ಸಹ ಎಡ್ಡೆನೆ ಮಲ್ತುದೇರು. ಸುರುತ ನಂಬರ್ಡು ದೇವತೆಲೆಂದು 2ನೇ ನಂಬರ್ಡು ಸನ್ಯಾಸಿಲೆಂದು ಲೆಕ್ಕ ಮಲ್ಪೊಡಾಪು. ಮಾತೆರ್ನಲ ಆಧಾರ ಪವಿತ್ರತದ ಮಿತ್ತುಂಡು. ಪ್ರಪಂಚ ಪವಿತ್ರ ಆಪುನೆರ್ದವರ ಅಪವಿತ್ರ ಅದು 5 ಬೊಕ್ಕ ಅಪವಿತ್ರತೆರ್ದು ಪವಿತ್ರ ಅವಡೆ ಆಪುಂಡು. ಸತ್ಯಯುಗೊಡ್ದು ಬತ್ತದು ಎಂಚಿನ ಪೂರ ನಾಟಕ ಕಳೆದು ಪೋಂಡು ಅವು ನಿಗದಿಯಾದುಂಡು. ಭಕ್ತಿ ಮಾರ್ಗಡು ಪ್ರತಿ ಗಳಿಗೆಲ ಎಂಚಿನ ಆಪುಂಡು. ಸಾಕ್ಷಾತ್ಕಾರ ಎಂಚಿನ ಆಪುಂಡು. ಅವು ಮಾತಲ ಕುಡ ಕಲ್ಪದ ಬೊಕ್ಕಲ ಆಪುಂಡು. ನಾಟಕಡು ಇಂದು ಮಾತಲ ನಿಗದಿಯಾದುಂಡು. ನಾಟಕದ ಚಕ್ರನು ತೆರಿಯೋಡಾಪುಂಡು. ನಾಟಕಡು ಎಂಚಿನೊಂಡು ಅವು ಆಪುಂಡು ಪಂಡು ಕುಳುದು ಬುಡಿಯರ ಬಲ್ಲಿ. ನಾಟಕಡು ಮಾತೆರ್ಲ ಪಾತ್ರಧಾರಿಯಾದುಲ್ಲೆರು. ಐಟ್ಲ ಪ್ರತಿಯೊರ್ಲ ತಮ್ಮ ಜೀವನಗೋಸ್ಕರ ಅವಶ್ಯವಾದ ಪುರುಷಾರ್ಥನು ಮಲ್ಪೆರು. ಪುರುಷಾರ್ಥ ಇಜ್ಜಂದ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಫಲೆ ಇಂದು ನಾಟಕ ಎಂಕುಲು ಪರಮ ಧಾಮೋರ್ದು ಪಾತ್ರನು ಅಭಿನಯ ಮಲ್ಪೆರೆ ಬೈದ ಪಂಡು ಒವ್ವೇ ಮನುಷ್ಯರು ತೆರಿಯೊಂದಿಪ್ಪೊಡು. ಅಂಡ ವಿಸ್ತಾರವಾದ ತೆರಿಪದು ಕೊರ್ರೆ ಸಾಧ್ಯ ಇಜ್ಜಿ ಸುರುಕು ಧರ್ಮದಕ್ಲು ಬರ್ಪೆರು. ಸೃಷ್ಟಿ ಎಂಚ ರಚನೆ ಆಪುಂಡು ಪಂಡು ಗೊತ್ತಿಜ್ಜಿ. ಸೃಷ್ಟಿಲ ಪೊಸತಾದ ರಚನೆ ಆಪುಂಡು. ಅತ್ತುಂಡ ಪರತ್ತು ಸೃಷ್ಟಿನು ಬಾಬಾ ಬತ್ತದು ಪೊಸದಾದು ಮಲ್ಪೆರು. ಇಂದೇನು ತೆರಿಯಂದಿನ ಕಾರಣ ಅಕುಲು ಪ್ರಳಯನು ತೊಜ್ಪದು ಕುಡ ಪೊಸ ಸೃಷ್ಟಿಯನ್ನು ತೊಜ್ಪದು ಬಿಡ್ತೇರು. ಬಾಬಾ ಬತ್ತದು ಈ ಪಾತ್ರದ ತಿಳುವಳಿಕೆಯನ್ನು ಕೊರ್ಪೆರು. 5 ಬೊಕ್ಕ ನಿಕುಲು ಸಹ ಬೇತಕ್ಲಿಗೆ ತಿಳುವಳಿಕೆಯನ್ನು ಕೊರ್ರೆ ಜವಾಬ್ದಾರರಾದುಪ್ಪರು. ಏತೊಂಜಿ ಸೇವೆಂಡು ಎಂಚ ಬಾಬಾ ನಿಖಿಲಿಗೆ ಮುಕ್ತಿ ಜೀವನ್ಮುಕ್ತಿನ ಬರ್ಪುನ ಮಾರ್ಗವನ್ನು ತೆರಿಪದೇರು. ಮಾರ್ಗಗೋಸ್ಕರ ನಿಕುಲು ಅರ್ಧಕಲ್ಪ ಭಕ್ತಿ ಮಾರ್ಗದ ಪೆಟ್ಟನ್ನು ತಿನ್ನೊಂದುಲ್ಲರು. ಐನೆರ್ದವರ ಎಂಕುಲ ರಕ್ಷಣಾ ಪಡಿನ ಎಂಚ ವೃದ್ಧಿ ಮಲ್ಪುನಿ. ಮಾತೆರೆಗಳ ಮಾರ್ಗನು ಎಂಚ ತೆರಿಪವನಿ ಬಂದು ಬೇಹದ್ದದ ಬಾಬಾಗ ಚಿಂತೆಪ್ಪುನು. ಬಾಬಾ ರಾಜಯೋಗನು ಕಲ್ಪೆರೆ ಕಲ್ಪದ ಸುರುತಲೆಕ ಬೈದೆರು ಬಂದು ನಿಕುಲು ಜೋಕುಲು ಮಾತೆರೆಗಳ ತೆರಿಪಲಿ. ಬೆರೆಗೆನೆ ಶಿವಾಯ ನಮಃ ಬಂದು ಪನ್ಪೆರು. ಬೆರು ಮಾತೆರ್ದುಲ ಶ್ರೇಷ್ಠಾತಿ ಶ್ರೇಷ್ಠ ಪರಮಧಾಮಡು ಉಪ್ಪುನಾರಾದುಲ್ಲೆರು. ಎಂಕುಲು ಮಾತ ಆತ್ಮಲು ಅಲ್ಪನೆ ನಿವಾಸ ಮಲ್ಪ ಆತ್ಮನು ಸದಾ ಅವಿನಾಶಿ ಬಂದು ಪನ್ಪೆರು. ಅವು ಏಪಲ ಪೊತ್ತುಜಿ ಸೈಪುಜಿ ಪ್ರತಿಯೊಂಜಿ ಆತ್ಮಡ್ಲ ಪಾತ್ರ ಅಡಕವಾದುಂಡು. ತಮ್ಮ ಆತ್ಮನು ತೂವನ್ಲೆ ಅಂಚನೆ ಏರು ಮುಖ್ಯವಾದುಲ್ಲೆರು. ಅಕ್ಲೆನು ತೂವನೊಡಾಪುನು ವೃಕ್ಷನು ಏಪ ತೂಪರು. ಐಟು ಮುಖ್ಯವಾಯಿನವು ತಲಪಾಯ ಬೊಕ್ಕ ರೆಂಬೆ ಕೊಂಬೆಲೆನು ಸಹ ತೂವಡಾಪುನು. ಇರೆಕ್ಲಂತೂ ಮಸ್ತ್ ಉಪ್ಪುಂಡು. ಐನು ಎಣಿಕೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ರೆಂಬೆ ಕೊಂಬೆಲೆನು ಎಣಿಕೆ ಮಲ್ಪೊಲಿ ಐನೆರ್ದವರ ಅವಶ್ಯವಾದ ಈ ವೃಕ್ಷಡು ತಲಪಾಯ ಎಂಕುಲು ದೇವಿ ದೇವತೆ ಅದುಲ್ಲ. ಇತ್ತ ಈ ತಲಪಾಯ ಸಡಿಲಾದು ಬುಡ್ತುಂಡು. ಎಂಚ ಆಳದ ಮರತ ತಲಪಾಯ ಸಡಿಲಾದು ಬುಡ್ತುಂಡು. ಆಂಡಲ ಸಹ ಏತೊಂಜಿ ರೆಂಬೆಲು ಬುಡ್ತುಂಡು. ರೆಂಬೆಲಂತೂ ಇರೆಕುಲು ಬರೊಂದುಪುನು. ಐನೆರ್ದವರ ಇಂದು ಸಹ ಬೇಹದ್ದದ ಮಲ್ಲ ವೃಕ್ಷವಾದುಂಡು. ಇಂದಿನ ನಿಕುಲು ಜೋಗುಲು ನಂಬರ್ವಾರು ಪುರುಷಾರ್ಥದ ಅನುಸಾರ ತೆರಿಯೊಂದರು. ಇಡೀ ದಿನೊಟ್ಟು ಬುದ್ಧಿಡು ಚಿಂತನೆ ನಡತೊಂದುಪ್ಪುಂಡು ಪಂಡತ್ತು. ಮಾತಾ ವಿಷಯಲು ಒಂಜೇ ಸಮಯಡು ಬುದ್ಧಿಡು ವಿಚಾರ ಮಲ್ಪೆಂಟು ಪರಿಶ್ರಮ ಉಂಡು. ಆಂಡಲ ಸಹ ಏರು ವಿಚಾರ ಸಾಗರ ಮಂಥನ ಮಲ್ಪೆರು. ಅಕಲ್ನ ಬುದ್ಧಿಡಂತೂ ಈ ಜ್ಞಾನ ಹನಿಯೊಂದುಪ್ಪುಂಡು ಪಂಡ ಬೂರೊಂದುಪ್ಪುಂಡು. ವೃಕ್ಷಲ ಬುದ್ಧಿಡುತ್ತಂಡ ಬೀಜರೂಪ ಬಾಬಲ ಸಹ ನೆನಪುಪ್ಪೆರು. ಎಂಕುಲು ಸಹ ಅಲ್ಪದ ನಿವಾಸಿಯಾದುಲ್ಲ ಬೊಕ್ಕ ಈ ವೃಕ್ಷನು ಎಂಕುಲೆ ಸರ್ವತೋಮುಖವಾದ ಆದಿರ್ದು ಅಂತ್ಯ ಮುಟ್ಟ ಬರ್ಪ ಏಪ ನಿಕುಲು ಪತಿತ ಜಡೀಭೂತ ಅವಸ್ಥೆಡು ಬರ್ಪರು. ಅಪಗೆ ಇಡೀ ವೃಕ್ಷ ಬತ್ತದು ಬಿಡ್ಪುಂಡು. ಸುರುಕು ಏರೆತ್ತೆರು. ಅಕುಲಿತ್ತ ಪರತಾದುಲ್ಲೆರು. ಪುರಾತನ ರೆಂಬೆ ಕೊಂಬೆಲು ಸಹ ಪರತಾದು ಬಿಡ್ತುಂಡು. ಏರು ಸೇವಾಧಾರಿಯಾದುಲ್ಲೆರು. ಅಕಲಿಗೆ ಚಿಂತೆಪ್ಪುನು ಮನುಷ್ಯರನ್ನು ದೇವತೆಯಾದ ಮಲ್ಪೆರೆಗಾದು ಬಾಬನ ಸಹಯೋಗವಾದ ಉಂಡು. ಇಂದೇನು ತೆರಿಪವಡಾಪುನು ನಿಕುಲೆ ದೇವತೆಯಾದಿತ್ತಾರೆ ಕ್ಷತ್ರಿಯರಾದಿತ್ತಾರೆ 84 ಜನ್ಮ ಪತ್ರಿನ್ಲ ನಿಕುಲೆ ತೆರಿಪವಲಿ.
ಐನಿರ್ದವರ ಈ ಪಾತೆರು ಏಪ ಬುದ್ಧಿಡು ವಿಚಾರ ನಡತೊಂದುಪ್ಪುಂಡು ಅಪಗನೆ ಬೇತಕ್ಲಿಗ್ಲ ತೆರಿಪೇರ ಸಾಧ್ಯ ಆಪುಂಡು. ಎಂಕುಲು ಜೋಕುಲು ಬಾಬನ ಜೊತೆ ಸಹಯೋಗಿಯಾದುಲ್ಲ ಪನ್ಪುನ ಚಿಂತನೆ ನಡಪುಂಡು. ಐನಿರ್ದವರ ಬುದ್ಧಿಡು ಎಂಕುಲು ಏರೆಗ್ ನಾಟಕದ ರಹಸ್ಯನು ಎಂಚೆ ತೆರಿಪವನಿ ಐತ ಯೋಗನು ಬಾಬನ ಜೊತೆ ಎಂಚೆ ಜೋಡಿಸವನಿ ಇಂದು ಬುದ್ಧಿಡು ಬರೋಡು. ಮನುಷ್ಯರಿರ್ದು ದೇವತೆಯಾದ ಮಲ್ಪುನ ಪುರುಷಾರ್ಥನು ಮಲ್ಪೋಡು. ಪಂಡ ಬಾಬರ್ದು ಬೇಹದ್ದುದ ಆಸ್ತಿನ ದೆತನುನ ಮಾರ್ಗನು ತೆರಿಪವಡು. ಏರೆಗ್ ಬಾಬನ ಮುಖಾಂತರ ಮಾರ್ಗ ತಿಕ್ಕುದುಂಡೋ ಅಕುಲೇ ತೆರಿಪವೇರು. ಬಾಬನೇ ಬತ್ತದ ರಾಜಯೋಗವನ್ನು ಕಲ್ಪವೇರು. ಅತ್ತಂಡ ಮುಕ್ತಿ ಜೀವನ್ ಮುಕ್ತಿದ ದ್ವಾರವನ್ನು ದೆಪ್ಪೇರು. ಎಂಚ ಇಡೀ ದಿನ ವಿಚಾರ ಸಾಗರ ಮಂಥನ ಮಲ್ಪೊಡು ಬೊಕ್ಕ ಮಸ್ತ್ ಮಧುರ ಸ್ವಭಾವನು ಸಹ ಧಾರಣೆ ಮಲ್ಪೊಡಾಪುಂಡು. ಏರ್ನೇ ಭಾವ ಸ್ವಭಾವದ ಘರ್ಷಣೆಡು ಬರ್ರೆ ಬಲ್ಲಿ ಪಂಡ ಪೊತ್ತೆರೆ ಬಲ್ಲಿ ಸಯ್ಯರೆ ಬಲ್ಲಿ ಸಹನೆ ಮಲ್ಪೊಡಾಪುಂಡು. ತಮ್ಮ ಸೇವೆಯನ್ನು ಮಲ್ಪೊಡಾಪುಂಡು. ಏತು ಸಾಧ್ಯ ಉಂಡೋ ಆತ ತಮ್ಮ ಸಮಯ ಸೇವೆಡು ಉಪಯೋಗ ಮಲ್ಪೊಡು. ನಿಕುಲ್ನೊಟ್ಟಿಗೆ ಕೇನೊಡಾಪುಂಡು. ಎಂಕುಲು ಬಾಬಾ ಬಾಬಾ ಪಂದು ಪನ್ಪ ಬಾಬಾಗಂತೂ ಬೇಹದ್ದದ ಸೇವೆದ ಚಿಂತೆ ಎಪ್ಪುಂಡು. ಯಾನು ಬಾಬನ ಬಾಲ ಎಂಚಿನ ಮಲ್ತೊಂದುಲ್ಲೆ ಯಾನು ಏತೊಂಜಿ ಸೇವೆ ಮಲ್ಪೊಡು. ಸಮಯ ಅಂತೂ ಮಸ್ತ್ ತಿಕ್ಕುಂಡು ದಯೆ ಬರೋಡು. ದಯಪಂಡ ಪಾಪ ಮಾತೆರ್ಲ ಬಾಬರ್ದು ಕಳೆಯೊಂದಿರು ತಿರುಗೊಂದುಪ್ಪೇರು ಪಾಪ ಮಲ್ತೊಂದುಪ್ಪೇರು. ಬಾಬರ್ದು ವಿಮುಖಾದು ಮಲ್ತುದು ಮಾತೆರಳ ಗೊಂದಲುಡು ಬೂಪಾಂದುಲ್ಲೇರು. ನಿಕುಲು ಬ್ರಾಹ್ಮಣರ್ನ ಕಾರ್ಯನೇ ಆದುಂಡು ಮಾತೆರೆಗ್ಲ ಜ್ಞಾನವನ್ನು ತೆರಿಪದು ಎದುರುಡು ಕನಪುನ. ನಿಕುಲು ಬ್ರಾಹ್ಮಣರು ಗೀತೆದ ಭಗವಂತನ ಸತ್ಯಸತ್ಯವಾಯಿನ ಜೋಕುಲಾದುಲ್ಲರು. ನಿಕುಲಿಗೆ ಅಧಿಕಾರ ತಿಗದುಂಡು. ನಿಕುಲ್ನ ಬುದ್ಧಿಡು ಗೀತಾ ಜ್ಞಾನವೇ ಉಂಡು. ಏರು ತೆರಿಪವಜೇರು ಅಕ್ಲೇನು ಬ್ರಾಹ್ಮಣರೆಂದು ಪನ್ಪುಜೇರು. ಅಕ್ಲೇನು ಅಪ್ ಕಾಸ್ಟ್ ಅತ್ತಂಡ ಕ್ವಾರ್ಟರ್ ಕಾಸ್ಟ್ ಪಂದು ಪನ್ಪೇರು. ಉದರ್ಗ್ ಬ್ರಾಹ್ಮಣರು ಏರುಳ್ಳೇರು ಅಕುಲು ಶೂದ್ರರ್ನ ಕಾರ್ಯವನ್ನು ಮಲ್ಪೇರು. ಶೂದ್ರ ಬುದ್ಧಿ ಆದುಂಡು. ಅಜ್ಮೇರುಡು ಪುಷ್ಕರಣಿ ಬ್ರಾಹ್ಮಣರು ಉಪ್ಪೇರು. ಅಕುಲು ಗೀತಾಶಾಸ್ತ್ರ ಇತ್ಯಾದಿನ ತೆರಿಪೇರು. ಅಕಲ್ನ ಉದ್ಯೋಗನ ಇಂದು ಆದುಂಡು. ತಿರುಗೊಂದುಪ್ಪುನಿ ಅಕಲ್ನ ಕೆಲಸತ್ತು ಶಾಸ್ತ್ರನು ತೆರಿಪದು ದಕ್ಷಿಣೇನು ಪಡೆಪುನನೆ ಅಕಲ್ನ ಕೆಲಸವಾದುಂಡು. ಇತ್ಯಂತು ನಿಕುಲು ಸತ್ಯಸತ್ಯವಾಯಿನ ಬ್ರಾಹ್ಮಣರು ಬೇಹದ್ದದ ಬಾಬನ ಜೋಕ್ಲಾದುಲ್ಲರು. ಪ್ರಜಾಪಿತ ಬ್ರಹ್ಮ ಬೇಹದ್ದದ ಪ್ರಜೆಕಲ್ನ ಪಿತಾದುಲ್ಲೇರು. ಬೊಕ್ಕ ಶಿವಬಾಬಾ ಮಾತಾ ಆತ್ಮದಲ ಅಪ್ಪಾದುಲ್ಲೇರು. ಆರ್ನ ನಿವಾಸ ಸ್ಥಾನ ಪರಮಧಾಮವಾದುಂಡು. ಆರೇ ಪತಿತೆರನು ಪಾವನ ಮಲ್ಪುನಾರಾದುಲ್ಲೇರು. ಐನೆಡ್ದವರ ಇಡೀ ಪ್ರಪಂಚನೇ ನೆನಪು ಮಲ್ಪುಂಡು. ಹೇ ಭಗವಂತ ಪಂದು ಪನ್ಪೆರೆಂದಂಡ ನಿರಾಕರಣೆ ಬುದ್ಧಿಡು ಬರ್ಪೇರು. ಅಂಡ ಗುರುಕುಲ್ನ ಬಂಧನುಡು ತಿಕ್ಕಿದು ಬೂರ್ದೇರು ವಾ ದೇವತೆಲ್ನ ಪೂಜೆ ಮಲ್ಪೇರು. ಅಕಲ್ನ ಕರ್ತವ್ಯದಾದುಂಡು ಪನ್ಪುನೇನು ಗೊತ್ತಿಚ್ಚಿ. ಐನು ಗೊಂಬೆ ಪನ್ಪುನಂಚ ತೆರಿಯೊಂದು ಪೂಜೆ ಮಲ್ಪೇರು. ಆಂಡ ಆರ್ನ ಕರ್ತವ್ಯನು ತೆರಿಯೊಂದಿಜೇರು. ಇಂದೆಕ್ ಗೊಂಬೆ ಪೂಜೆ ಬಂದು ಪನ್ಪೇರು. ಇಂದೆಟ್ಟು ಏತೊಂಜಿ ಅಂತರ ಉಂಡತ್ತೆ. ಮಸ್ತ್ ಜನ ಇಂದೆಟ್ಟು ಗೊಂದಲಡುಲ್ಲೇರು. ದೇವತೆಲ್ನ ಚಹರೆ ಗುಣೊಟ್ಟು ಬೊಕ್ಕ ಮನುಷ್ಯರ್ನ ಚಹರೆ ಗುಣೊಟ್ಟು ರಾತ್ರಿ ಪಗಿಲ್ದ ಅಂತರ ಉಂಡು. ಮನುಷ್ಯರು ಗಾಯನ ಮಲ್ಪೇರು. ಈ ನಿಕುಲು ಸರ್ವಗುಣ ಸಂಪನ್ನೆರು ನಿಕುಲು ಎಂಕುಲು ನೀಚೆರು ಪಾಪಿಲು ಪಂದು ಪನ್ಪೇರು ಪಂಡಿತ್ತಂಡ ಆಕ್ಲಿನ ಈ ರೀತಿ ಮಲ್ಪುನಕುಲು ಏರಾದುಪ್ಪು. ಇತ್ತಂತೂ ನರಕವಾದುಂಡು. ಎಂಕುಲು ಕೂಡ ಸ್ವರ್ಗದ ಮಾಲಿಕಾಯರ ಸಾಧ್ಯನೆ. ಮನುಷ್ಯರಡ ಇಂಚಿನ ವಿಚಾರಲು ಏಪುಗುಲ ಬರಪುನನೇ ಇಜ್ಜಿ. ನಿಕುಲು ಜೋಕುಲು ಸಹ ಎಂಕುಲು ಎಂಚ ಆಪ ಪಂಡು ವಿಚಾರ ಬತ್ತುಂಡೆ. ಕೇವಲ ಭಕ್ತಿ ಮಲ್ತೊಂದಿತ್ತಾರೆ. ಇತ್ತೆ ನಿಕುಲು ತಿರಿಯೊಂದರು ಎಂಕುಲೆ ದೇವತೆಯಾದುಲ್ಲ ರಾಜಧಾನಿಡು ಶ್ರೇಷ್ಠ ಪದವಿನು ಪಡೆಪ ಐಕಾದ ಪುರುಷಾರ್ಥನು ಮಲ್ತೊಂದುಲ್ಲ ಉಲೈಗೆ ಈ ವಿಚಾರ ಬರುಡು. ಒಂಚು ವೇಳೆ ಈ ಶರೀರ ಬುಡಿಯರಡ ವಾ ಪದವಿನು ಪಡೆಪ ಎಂಕುಲು ವಾ ಪದವಿನು ಪಡೆಪ ಪಂಡು ನಿಕುಲು ಕೇನುಲಿ. ಬಾಬಾ ನಿಕುಲು ನಯಾ ಪೈಸದ ಪದವಿನು ಪಡೆಪರು. ಅತ್ತಂಡ ಎನ್ಮಾನೆದ ಪದ್ರಾಡಾನೆದ ಅತ್ತಂಡ ಕವಡೆದ ಸಮಾನ ಪದವಿನು ಪಡೆಪರು. ವಾ ಪದವಿನು ಪಡೆಪರು ಪನ್ಪುನ ತೆರಿವೇರು. ಪ್ರಜೆಗಳಿಗೆ ಕವಡೆದ ಪದವಿ ಪಂದು ಪನ್ಪೇರು. ಹೃದಯದ ದರ್ಪಣುಡು ತಮ್ಮ ಮೋನೆನು ತೂವನ್ಲೆ. ಒವ್ವೆ ಚಂಚಲತೆ ಇಜ್ಜೆ. ಅಶುದ್ಧ ಅಹಂಕಾರ ನಂಬರ್ 1 ಆದುಂಡು. ಕಾಮ ಕ್ರೋಧನು ಸಹ ಗೆಂದೊಡಾಪುಂಡು. ಅಂಡ ದೇಹಾಭಿಮಾನ ಸುರುತ್ತ ಶತ್ರುವಾದುಂಡು. ಆತ್ಮಾಭಿಮಾನ ಆಪುನೆರ್ದವರನೇ ಕುಡ ಮಾತಲ ವಿಕಾರಲು ಮನ್ಪಂದೆಪ್ಪುಂಡು. ಏಪ ಬಾಬನ ಜೊತೆ ಪ್ರೀತಿ ಉಂಡಾಪುಂಡು ಅಪಗನೆ ಆತ್ಮಾಭಿಮಾನಿ ಆಪರು. ದೇಹಾಭಿಮಾನಿಗೆ ಬಾಬನ ಜೊತೆ ಪ್ರೀತಿ ಉಂಟಾದು ಪೂಜಿ ಐನೆಡ್ದವರ ದೇಹಾಭಿಮಾನವನ್ನು ಬುಡುಪು ನೆಟ್ಟು ಮಸ್ತ್ ಪರಿಶ್ರಮ ಮಲ್ಪೊಡು. ಆತ್ಮಾಭಿಮಾನಿಲು ಮಸ್ತ್ ಖುಷಿಯಾದುಪ್ಪೇರು. ದೇಹಾಭಿಮಾನಿನ ಚಹರಿಸ ಪುಣತಲೆ ಕೊಪ್ಪುಂಡು. ಐನೆಡ್ದವರ ಸುರುತ್ತ ಮುಖ್ಯ ಪಾತ್ರ ಆತ್ಮಾಭಿಮಾನಿ ಅವಳು. ಅಪಗನೆ ಬಾಬಾ ಸಹಯೋಗ ಕೊರ್ಪೇರು. ನಿರ್ವಿಕಾರಿ ಅಂತೂ ಮಸ್ತ್ ಜನ ಉಳ್ಳಿರು. ಆಂಡ ಯಾನ ಆತ್ಮ ಅದುಲ್ಲೆ ಪನ್ಪುನೇನು ಮರೆತು ಹೋಪೇರು. ಬೊಕ್ಕ ಬಾಬನ ನೆನಪು ಸಹ ಗಳಿಗೆ ಗಳಿಗೆಗಳ ಮರೆತು ಹೋಪೇರು. ಇಂದೆಟ್ಟು ನಾಪಾಸಾದು ಬಿಡ್ಪೇರು.
ಅಶರೀರಿ ಆಪುಜಿ ಪಂದಿತ್ತೆಂಡ ಪಿರ ತಿರುಗುದು ಎಂಚ ಪೋಪರ್ ಸೇವೆ ಮಸ್ತ್ ಚಿಂತೆಪ್ಪುಡು ಇಂದೆರ್ದು ಮಸ್ತ್ ಮನುಷ್ಯರನ ಕಲ್ಯಾಣ ಅವಡು ದೇಹಾಭಿಮಾನಿಲು ಒಲ್ಪನೆ ಪೋಂಡಲನ ಆಪಾಸಾದು ಬಿಡ್ಪೆರು. ಆತ್ಮಾಭಿಮಾನಿಲು ಒಂಜತ್ತು ಒಂಜಿ ಬಾನುನು ಹಾಕುದು ಬರ್ಪೆರು. ಐದು ಬೊಕ್ಕ ಇಂಚಿನಕುಲು ಸರಿಯೈನ ಪಾತೆರನ್ನು ತೆರಿಪೇರು ಬಂದಾಕಲು ಅನುಭವ ಮಲ್ಪೆರು. ಯೋಗಲ ಜೋಡಣೆ ಪುನಗ ಸೇವೆದ ಚಿಂತೆಲ ಒಪ್ಪುಡು. ಐಟ್ಲ ಸುರುಸುರುಕು ಬಾಬನ ಬಗ್ಗೆ ತೆರಿಪವುಡು ಮಸ್ತ್ ತೆರಿಪಂಡ ಗಾಬರಿಯಾಪೆರು. ಸುರುಕು ಶಿವಾಯ ನಮಃ ಮೂಜಿ ಹಂತನ್ನು ತೆರಿಪವುಡು ಒಂಜಿ ನಿರಾಕಾರಿ ಪ್ರಪಂಚ ಉಂಡು ಅಲ್ಪ ಪರಮಪಿತ ಪರಮಾತ್ಮ ಬೊಕ್ಕ ಆತ್ಮಲುಪ್ಪೆರು. ಒರಿನಂಚೆ ಸ್ಥೂಲ ವತನ ಬೊಕ್ಕ ಸೂಕ್ಷ್ಮ ವತನ ಉಂಡು. ಸ್ವರ್ಗುಡು ಲಕ್ಷ್ಮೀನಾರಾಯಣರ ರಾಜ್ಯ ಎತ್ತನು ಇತ್ತೆಜ್ಜಿ ಕುಡ ಚರಿತ್ರೆ ಪುನರಾವರ್ತನೆ ಆಪುಂಡು. ಸುರುಕು ಕಲಿಯುಗ ಎತ್ತನು ಐದು ಬೊಕ್ಕ ಸತ್ಯಯುಗ ಉಂಡು. ಇತ್ತೆ ಕುಡ ಕಲಿಯುಗದ ಚರಿತ್ರೆ ಪುನರಾವರ್ತನೆ ಒಂದು ಉಂಡು. ಐನೆರ್ದವರ ಇತ್ತೆ ಕುಡ ಇತಿಹಾಸ ಕುಡ ಪುನರಾವರ್ತನೆ ಆ ಒಂದು ಉಂಡತ್ತೆ. ಇಂದೆಟ್ಟೆ ಮಜ ಉಂಡು ಮಸ್ತ್ ಎಡ್ಡೆ ವಿಷಯಲುಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಏರ್ನನೆ ಭಾವ ಸ್ವಭಾವದ ಘರ್ಷಣೆಡು ಬರ್ರೆಬಲ್ಲಿ ಪಂಡ ಪೊತ್ತೆರೆಬಲ್ಲಿ ತಮ್ಮ ಸ್ವಭಾವನು ಮಸ್ತ್ ಮಸ್ತ್ ಮಧುರವಾದ ಮಲ್ತೊನಡಾಪುನು. ಸಹನಶೀಲರಾದು ಪೊಡಾಪುನು. ರಡ್ಡು ಬಾಬನ ಸಹಯೋಗಿಯಾಯರೆ ವಿಚಾರಸಾಗರ ಮಂಥನ ಮಲ್ಪೊಡಾಪುನು. ಬುದ್ಧಿಡು ಜ್ಞಾನದ ಚಿಂತನೆ ಮಲ್ತೊಂದು ಪೊಡಾಪುನು. ಆತ್ಮಾಭಿಮಾನಿ ಆಪುನ ಪರಿಶ್ರಮ ಮಲ್ಪೊಡಾಪುನು. ವರದಾನ ಸರ್ವ ಸಂಬಂಧನು ಓರಿ ಬಾಬನ ಜೊತೆ ಜೋಡಣೆ ಮಲ್ತೊಂದು ಮಾಯೆಗೆ ವಿಧಾಯಿ ಕೊರ್ಪುನಂಚಿನ ಸಹಯೋಗಿ ಭಾವ. ಒಲ್ಪ ಸಂಬಂಧ ಒಪ್ಪುನು ಅಲ್ಪ ನೆನಪುಲು ಸತವಾದು ಸಹಜವಾದ ಬುಡ್ಪುನು. ಸರ್ವ ಸಂಬಂಧಿ ಒರಿ ಬಾಬಾದು ಮಲ್ಪುನನೇ ಸಹಯೋಗಿ ಆಪುನಾದುಂಡು. ಸಹಜ ಯೋಗಿ ಆಪುನೆರ್ದವರ ಮಾಯೆಗೆ ಸಹಜವಾದ ವಿಧಾಯಿ ತಿಕ್ಕದು ಬುಡ್ಪುನು. ಏಪ ಮಾಯದ ವಿಧಾಯಿ ತೆತೊಂದು ಬುಡ್ಪುಂಡು ಅಪಗ ಬಾಬನ ಶುಭಾಶಯಲು ಮಸ್ತ್ ಮುಂದುವರಿಯೊಂದು. ಏರ್ನ ಪ್ರತಿ ಹೆಜ್ಜೆಡ್ಡು ಆತ್ಮದ ಆಶೀರ್ವಾದ ಬ್ರಾಹ್ಮಣ ಪರಿವಾರ ಆಶೀರ್ವಾದಲು ಪ್ರಾಪ್ತಿಯ ಒಂದುಪ್ಪುಂಡು ಆಕುಲು ಸಹಜವಾದ ರಾವೊಂದುಪ್ಪೇರು. ಸ್ಲೋಗನ್ ಸದಾ ಬ್ಯುಸಿಯಾದುಪ್ಪುನ ಬಿಸಿನೆಸ್ ಮೆನ್ ಆಲೆ ಅಪಗ ಹೆಜ್ಜೆ ಹೆಜ್ಜೆಡ್ಲ ಪದಮದ ಸಂಪಾದನೆ ಒಪ್ಪುಂಡು. ಅಚ್ಚ ಓಂ ಶಾಂತಿ.